ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಗ್ಲ ಸ್ವಾಗತ ಗಂಟೆ ಆಯ್ತಂಡು ಒರ್ಮ ಕಾಲ ಒಂದು ಬರ್ತಂಡು ಆ್ಯಕ್ಚುಲಿ ನೀನು ದೂರ ಪಿದಾಡ್ದೆ ಪಂಡ ಬೆದ್ರಾ ಬೋರೆಂಡು ಒಂಜಿ ಡಬ್ಬಿಂಗ್ ಉಂಡು ಅವೇ ಮೂರು ಶಾರ್ಟ್ ಫಿಲ್ಮ್ ಅಲ್ದತೆ ಆಯ್ತಾ ಡಬ್ಬಿಂಗ್ ಮಲ್ಪರೆ ಸೊ ಅಮಿತಕ್ಕಲ ಬರ್ಪೆ ಬಂತೀರಿ ಸೊ ಯಾಲ ಅಮಿತಕ್ಕಲ ಒಟ್ಟಿಗೆ ಬಂದಿಲ್ಲ ಅಂಚೆನೆ ನಮ್ಮಡ ಬ್ಯೂಟಿಫುಲ್ ಸಾರಿ ಕಲೆಕ್ಷನ್ ಉಂಟು ಜಾರ್ಜೆಟ್ ಸಾರಿ ಮುರಣಿಯನ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೆ ಸುಮಾರು ಜನ ಇಷ್ಟ ಮಲ್ದದ್ದು ದೆತೊಂದಾರು ಸೊ ತುಲೆ ಏನು ಸಾರಿ ತೋಷ್ಪಾವೆ ಬ್ಯೂಟಿಫುಲ್ ಎಂಕೆ ತೂದು ಆಸೆ ಒಂದುಂಟು ನಿಜ ಅದು ಆ್ಯಕ್ಚುಲಿ ನಿಕ್ಲೆಗೆ ಒಂಜಿ ಪನ್ಪೆ ದಾದಾ ಬಣ್ಣ ಎಂಗ್ಲು ಒಂಜಿ ಕೊಡಿಟ್ಟು ಸೀರೆ ಪಾಡೊಂದಿತ್ತ ಸೂರತ್ ಹಿಡ್ದು ನಿಜವಾದ ಪನೋಡಂಡ ಎಂಕ್ಲೆಗೆ ಆರ್ಡ್ರ್ ಮಲ್ಪಿರತ್ತೆ ಎಂಕುಲು ತೂನಗವು ಸೀರೆ ನಿಕ್ಲೆಗೆ ಲಂದಾಜ್ ಹಾಪುಂಡು ತೂನಗ ಸೀರೆ ಉಂಡತ್ತೆ ಎಡ್ಡೆ ರೀತಿ ತೂಜುನು ಬಟ್ ಎಂಕ್ಲಗ ಕನ್ಪಾದ ಮೂಲ ತೂನಗ ಮಸ್ತ್ ಬೇಜಾರಂಡು ಲೋ ಕ್ವಾಲಿಟಿ ಪಂಡ ಸೊ ಎಂಕ್ಲಿಗೆ ಪಾಪ ಆರ್ಡ್ರ್ ಮಲ್ದೆ ಇರತ್ತೆ ಎಂಕ್ಲಿಗೆ ಹಾಕ್ಲಿಕ್ಕೆ ಕೊರ್ರೆ ನಿಜವಾದ ಬೇಜಾರು ಹಾಕ್ಕೊಂಡು ಅವು ಸೀರೆನ ಸೊ ಎಂಕುಲು ಇತ್ತೆ ಸೂರತ್ ಹಿಡ್ದು ಕನ್ಪುನನೆ ಸ್ಟಾಕ್ ಮಲ್ದ ಇತ್ತೆ ನನ್ನ ಬೊಚ್ಚಿ ಬಂದಾಕಲ್ಲ ಸೂರತ್ ಹಿಡ್ದು ಆ್ಯಕ್ಚುಲಿ ಕೆಲವು ಅವೇ ಕೆಲವುದ ಕ್ವಾಲಿಟಿ ಎಡ್ಡೆಜ್ಜಿ ಸೊ ಎಂಕುಲ್ ಅಂಚೆನೆ ಸೂರತ್ ಹಿಡ್ದು ಕನ್ಪುನನೆ ಬಂದು ಮಲ್ತ ಬೇಜಾರಾಪುಂಡು ಪಾಪ ಕಸ್ಟಮರ್ ಇಷ್ಟ ಮಲ್ತದ ಗೆತೋನುವೇರು ಎಂಕ್ಲಿಗೆ ಕಸ್ಟಮರ್ ಕೊರಿಯರೇ ಎಂಕ್ಲೆ ಬೇಜಾರಾಪುಂಡು ಕಸ್ಟಮರ್ಗೆ ಕೊರ್ಲಕ್ಕನೆ ಅವೇ ಸಾರಿನ ಎಂಕುಲ್ಲ ಗೆತೊಂದ ಎಂಕ್ ಬಾರಿ ಬೇಜಾರಾಂಡೆ ಸೀರೆ ಕಲರ್ ಬೋಪುಂಡು ಪೂರ ಇಶ್ಯೂ ಉಂಡು ಬಟ್ ಎಂಕುಲು ಇತ್ತೆ ಬುಡ್ತ ಪಂಡ ಕೆಲವರು ಉಂಡತೆ ಲೋ ಕ್ವಾಲಿಟಿಗೆ ಲೋ ಕ್ವಾಲಿಟಿ ಉಂಡತೆ ಕಮ್ಮಿದ ಅವು ಏನು ಗೊತ್ತುಂಡೆ ಕಲರ್ ಬೋಪುಂಡು ಬೊಕ್ಕ ಕ್ವಾಲಿಟಿ ಎಡ್ಡೆ ಪೂಜೆ ನಿಜವಾದ ಐಕೋಸ್ಕರ ಎಂಕ್ಲ ಜಾಸ್ತಿ ತಲೆಜ್ಜಿ ಸೀರೆದ ರೇಟ್ ಇತ್ತಂಡ ಒಂದು ಸಾರತ್ತ ನಾನು ದೇತ ಉಲಾಯಿ ಇಪ್ಪುನು ಎಂಕ್ಲು ಒಂದು ಮಸ್ತ್ ಸಾರಿ ಪಾಡು ಜಾಬ್ ಮಾಡ ಮಸ್ತ್ ರೇಟ್ದ ಪಾಡು ಜೊ ದಯ ಗೊತ್ತು ಎಂಕ್ಲೆಗ್ಲ ಕನಪಾಯರ ಬಂಗ ಹಾಪುಂಡು ಐಕೋಸ್ಕರ ಎಂಕುಲು ಕಮ್ಮಿದ ಸೀರೆ ಕಮ್ಮಿದ ಪಂಡ 1400ದ ಉಲಾಯಿದ ಸಾರಿ ಎಂಕುಲು ಇತ್ತ ಇಟ್ಟ ಪಾಡ್ದಿನ ಎಂಕುಲು ಆತೆ ಸಾರಿದ ಮಾತ್ರ ಐದು ಜಾಸ್ತಿದ ಪಾಡ್ದಿಜ ಸೊ ಮುರಣಿಯನ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೆ ಯಾನೊಂಜಿ ಸಾರಿ ಜಾರ್ಜೆಟ್ ಸಾರಿ ಬ್ಯೂಟಿಫುಲ್ ಉಂಡು ಯಾನ್ ಪನ್ಪುನತ್ ಬಟ್ ನಮ್ಮ ಕಂದಿನ ಸಾರಿನ ಪುಗರ್ನತ್ ಅಂಡ ಸಾರಿದ ಕ್ವಾಲಿಟಿ ಲಂಚೆನಿಂದು ನಿಜವಾದ ಲಾಯ್ಕೊಂಡು ಮಸ್ತ್ ಇಷ್ಟ ಎಂಕ್ ಸೀರೆ ಜಾರ್ಜೆಟ್ ಸೀರೆ ತುಲೆ ಇಂದು ತುಲೆ ನಿಕ್ಲೆಗೆ ಎಂಚಂದು ಶೈನಿಂಗ್ ತೋಜುಂಡು ಅಂಚೆನೆ ತೋಜೊಂದುಂಡು ಶೈನಿಂಗ್ ಅಂಚೆನೆ ಉಂಡು ಸಾರಿಲ ಮಸ್ತ್ ಇಷ್ಟ ಎಂಕ್ಲೆಗೆ ಅಂಚ ಅದು ತುಲೆ ಅಂಚೆನೆ ನೆಟ್ಟು ಬ್ಲೂ ಕಲರ್ ಉಂಡು ತುಲೆ ಅಂಚಿನ ಸೀರೆ ಗೊತ್ತುಂಡೆ ಬ್ಲೂ ಕಲರ್ ಜಾರ್ಜೆಟ್ ಅಂಚೆನೆ ನೆಟ್ಟು ಪಿಂಕ್ ಕಲರ್ ಉಂಡು ಬ್ಯೂಟಿಫುಲ್ ಸಾರಿ ಪಿಂಕ್ ಕಲರ್ ಸೊ ನಿಕ್ಲೆಗೆ ಮುರಣಿಯನ್ ಪಾಡ್ದೆ ಕಮ್ಯುನಿಟಿ ಪೋಸ್ಟ್ ಉಂಡು ತೂಲೆ 1400 ಏನ ಸಮಥಿಂಗ್ ಪಾಡ್ದೆ ಯಾನು ಗೊತ್ತುಜಿ ಎಂಗೆ ರೇಟ್ ಕನ್ಫರ್ಮ್ ಗೊತ್ತುಜಿ ಐಟ್ ರೇಟ್ಲ ಪಾಡ್ದೆ ರೇಟ್ ಪಾಡ್ದಿಜಿ ಮೇ ಬಿ ತುಕ ಹೇಮಕ್ಕ ಬರಡ ಅರಡಕ್ಕಿಂದ ನೆತ್ತ ರೇಟ್ ಹೆಂಗೆ ಕರೆಕ್ಟ್ ಗೊತ್ತುಜ್ಜಿ ಬಟ್ ನಿಕ್ಲೆಗೆ ಸೀರೆ ಬೋಡ್ತುಂಡ ತಿರ್ತು ಬರ್ಪಿನ ನಂಬರ್ಗೆ ಆರ್ಡ್ರ್ ಮಲ್ಪಲೆ ವಾಟ್ಸಪ್ ಮಲ್ಪಲೆ ಹೇಮಕ್ಕ ನೆಕ್ಸ್ಟ್ ಸೀರೆಗೆ ಎತ್ತು 1400 ಕ್ವಾಲಿಟಿ ಸೂಪರ್ ಯಾನು ನಿಜವಾದ ಜೊತೊಂಡಾರ ಹೇಮಕ್ಕೊಂದು ಜೊತೊಂಡೀರಿಗೆ ತೂಕ ಊದ್ದೆ ತೊಂದಿರಂದೆ ಅವೇ ಕಸ್ಟಮರ್ ನಿಕ್ಲೆಗೆ ಎಂಚ ಕೊರ್ಪನೆ ಎಂಕೊಂಡು ಅವೇ ಬೈ ಮಲ್ಪುಂಡು ಸಾರಿ ವಾ ತೂಲೆ ಮೇರೆ ಸೀರೆ ದೆತೊಂದಿಂದುಲೆ ಎಂಚಿನ ಏನಾರು ಮರ್ತದು ಬರದೀತೀರಿ ಫುಲ್ ಓಪನ್ ಮಾಡಿದ್ವಿ ಬಾರ್ಡ್ರ್ ಇಂಚ ಬರ್ಪಿನ ಅಂತ ಅತ್ತು ಸೆರಗ್ ಸೆರಗಂದು ಇಂದು ಬರ್ಪುಂಡುಲೆ ಒಂದು ಎಷ್ಟು ಹೋಗುದ ಸೀರೆ ಮಾಡಿದ್ದಾರೆ ಒಂದು ಬ್ಲೌಸಾ ಪಂಡ ಸಾರಿ ಫುಲ್ ಪ್ಲೈನ್ ಓ ಪ್ಲೇನ್ ಸೀರೆ ಬಟ್ ಒಂದು ಬ್ಲೌಸ್ ಬರ್ಪಿನ ತುಲೆ ಶೋ ಕ್ವಾಲಿಟಿಲ ಲಾಯ್ಕೊಂಡು ಏನ ಕಲರ್ಲ ಪಸಂದ್ ಲಾಯ್ಕೊಂಡು ಕಲರ್ಲ ಒಂದು ದಿನ ನಮಕ್ಲ ಬರ್ಕೊಂಡು ಒಂದು ದಿನ ನಮಕ್ಲ ತುತ್ತಾರೆ ಬರ್ಕೊಂಡು ಅಯ್ಯೋ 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 ಎಂಚ ದೀತಾರಿಯ ಪೊಡಿ ಮಲ್ದಿತ್ತಾರೆ ಶಿಶಿ ಕೊರ್ಪಾರ ಓ ಸೀರೆದ ನಾನು ಅಬ್ಬಿ ಫೋನ್ ಮಾಡ್ಕೊಂಡಿಲ್ಲ ರಬ್ಬಿ ದಾದ ಕೇಳಿದ ಶೇಟಿ ಮುಲ್ಪದಿಲ್ಲ ಬರೀಟ್ ಹಾಂ ದಿಲೆ ನಮ್ಮನೆ ಅಂಗಡಿ ಏ ನೆಟ್ ಎಪ್ಪಡತ್ತಾ ಹಾಂ
ಇರೇ ಡಬ್ಬಿಂಗ್ ಮಾಡಿ ನನ್ಗೆ ಗೊತ್ತುಂಡ ಎಂಚಿನ ಮರ ಯಾಕೆ ಸೌಂಡ್ ಬರೋಣ ನಂದೇ ಗೊತ್ತು ಹತ್ತಿ ಅತ್ತಿ ಅವು ಪಾತ್ ಮುರಾಣಿ ಆಯ್ತಾ ಇದು ಏನಿದೆ ಡಬ್ಬಿಂಗ್ ಮಲ್ಪೇತ ಸೇಮ್ ಅಂಚೇನೆ ಅವ್ರು ಆವತ್ತೆ ಅಮಿತಾ ಕೀರಿ ತಿಳಿಪುವರ ಯಾನ್ ಸರ್ತಿಕೆ ಬಿಡದೆ ದೀಪ ದೇವರಿಗೆ ಗೊತ್ತು ಅವಳು ಬಾಯಿ ಬಂದಿಲ್ಲಕ್ಕನೆ ಮುಲ್ಲ ಬಂದೋಡೆ ಮುರಾಣಿ ಎಂಚಲ್ಲ ಬಂದು ಇರೆಗಾಡಲ ಒಂಜಿ ಡೈಲಾಗ್ ಹೆಂಗೆ ಇತ್ತಿನ ಡೈಲಾಗ್ ಉಂಡತ ಹೆಂಗೆ ಮುರಾಣಿ ಏನ ಪಂಡೆ ಹೆಂಗೆ ನೆನಪೇಜ್ಜಿ ಇನಿ ಕೂಡ ಪನು ಆಯ್ತಾ ಇನ್ ಯಾವ ತುಜು ಬಾವೆ ಪನ ಪನ ನಮಗೂ ಬರ್ಬುಜೆ ಎಂಕಲ ಮಾತಾಡ ನೀತಿ ಕಿನ್ನಿ ಅನ್ನಲ್ಲ ಏನ ಪಂತಂದೆ ಗೊತ್ತಜ್ಜಿ ಬಾಯಿ ಒತ್ತಿನ ರಡ್ಡ ನೆರಲೆ ಒಂದು ತುಳ್ಳೆ ನೆರ್ತಲ್ಲಿ ಇಲ್ಲ ಡಬ್ಬಿಗೆ ಎಂಜ ಕೊಡ್ಪಾರೆ ಅವು ಮಲ್ಲೆಜ್ಜಿ ಒಂದು ನೆನಪುದಿದ್ದಕ್ಕೆಲ್ಲ ನೆನಪಿನ ಪೂರ ಮಾಮಿಲ್ ನೆನಪಿನ ಎನ್ನೆರ ನಾಡು ಓಕೆ ಎಂಗ್ಲೆ 10 ಗಂಟೆಗೆ ಅವ್ಲು ಬರ್ರೆ ಬಂತೇರು 9:44 ಅಂಡ್ ಬಸ್ ಇಜ್ಜಿ ಮೂಲು ಒಂಜಿ ಬೋಂಡ್ ಜನಾರ್ದನ ಅವು ಐತೆ ಬಂದಾಗ ಅವು ಮುನ್ಕುರುಡುಂತುಂಡ ಮಾರೆ ತೂಕ ಎಂತ ಮಾಡುದಂತೇಳಿ ಎಂಕ್ಳು ಬೆದರ್ತಿಕ್ವ ಎಂಕ್ಳು ಬೆದ್ರ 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 ದಾದುಂಡಿಗೆ ಚಾತಿ ಹಿಂಡಿಗೆ ನವಣ ಸುಂಡಿಗೆ ಡಬ್ಬಿಂಗಿಗೆ ಇರ್ಕೆಲ್ಲೆ ಇರ್ಕೆಲ್ಲೆ ತಿಂದ್ರೆ ವೈದ್ಯ ಬೆದ್ರಾಗ ರೀಚ್ ಅನ್ನಾಗ ಎನ್ನ ಕ್ಲಾಸ್ಮೇಟಿಗೆ PUCದ ಸೊ ಅಲ್ಲೇನು ಮೀಟ್ ಅದು ನಿಜವಾದ ಖುಷಿ ಆಡ ಇಂಕ್ ಅಮಿತಾ ಎಂಗ್ಳು ರೀಚ್ ಆಯ ಸ್ವಲ್ಪ ರೆಕಾರ್ಡಿಂಗ್ ಸ್ಟುಡಿಯೋಗು ಇದೆ ಸ್ಟೆಪ್ ಬೊಕ್ಕಲು ಎಪ್ಪಿರ್ಲ ಜೋರು ಬದಲ ಗಿತ್ತೇನೆ ಬೇಡ ಅವನು ಸತ್ಯ ತಿಂಡಿ ಹೋಯ್ತು ಮಕ್ಕ ಹೇಳಕ್ಕೆ ಏನು ಹೋಟೆಲ್ಗೊಂದು ಸುಮಾರು ತಿಂಡಿ ಡಬ್ಬಿಂಗ್ ಮಾಡಂಗೆ ದಾದಂದೇ ಗೊತ್ತಾವಂದಿಜ್ಜ ಅಂಡ್ ಡಬ್ಬಿಂಗ್ ಬರೋಂದಿತ್ತೇರು ಬಟ್ ಎಕ್ಸ್ಪೀರಿಯನ್ಸ್ ಏಪಲ್ಲ ಎಡ್ಡೆಪುಂಡು ಸೊ ಒಂಚ ಅದು ಎಂಕ ನಿಜವಾದ ಖುಷಿ ಅಂಡ್ ಸೊ ಎಂಕ್ಲೆಗ್ಲ ಒಂಜಿ ಪೊಸತ್ ಒಂಜಿ ಅನುಭವ ತಿಕ್ಕಂಡು ಈ ಒಂಜಿ ಡಬ್ಬಿಂಗ್ ಅಂಚನೆ ಅಮಿತಾ ಅಕ್ಕಗ್ ಮಸ್ತ್ ಪೋಡಿ ಆದಿತ್ತಂಡು ಫೈನಲಿ ಡಬ್ಬಿಂಗ್ ಪೂರ ಆದ ನಮ್ಮ ಭತ್ತ ಬೆದ್ರಾಡು ಒಣಸ್ ಮಲ್ಪುಗ ಪಂಡು ರೆಕಾರ್ಡಿಂಗ್ ಪೂರ ಮುಗಿಂಡೆ ನನ್ನ ಪ್ಯಾಕಪ್ ಇದು ಟಾಟಾ ಹೋಟೆಲ್ ಪ್ಯಾಕಪ್ ಬಂಜಿ ಪ್ಯಾಕಪ್ ಹೋಟೆಲ್ ಗ್ರೂಪ್ ಮಾಡುವವರಿಗೆ ಹತ್ತು ಬಾರಯ್ಯ ಒಂದು ತೂದು ಉಂಡಂತ ಬರ್ಪ ಇಷ್ಟ ಬಜ್ಜಿ ಬಜ್ಜಿ ಶೋರ್ಮ ಬಜ್ಜಿ ಬಜ್ಜಿ ಕ್ಯಾಬೇಜ್ ಕರ ಆಡ ನೂಡಲ್ಸ್ ಕ್ಯಾಬೇಜ್ ಬಜ್ಜಿ ಇಟ್ಟೆ ಓಕೆ ಇಂಕುಲು ಗೊತ್ತು ಜಿಂದು ಏನ ಬಿರಿಯಾನಿ ಏನ ಸೆಂಟರ್ ರಾಮಾನಿಯ ದರ್ಬಾರ್ ದುಬೈದ ರಾಮಾನಿಯ ದರ್ಬಾರ್ ಸ್ವಲ್ಪ ಎಂಕುಲು ಯಾನ್ಲ ಬಾಲೆಲ್ಲ ಚಿಕನ್ ಬಿರಿಯಾನಿ ఒక ಟಿಕ್ಕಾ మీరు వెజ్ గీ రైస్ల వెజ్ పన్నీర్ కడాయి ఆర్డర్ ಮಾಡ್ತೀವಿ ಎಂಗಿಲ್ಲ ಕಬಾಬ್ ಇತ್ತು ವೈಟ್ ರೈಸ್ ಮಲ್ಲೆ ಕಾಣೆ ಟೊಮೆಟೊ ಸಾರು ಇತ್ತು ಚರ್ಬಿ ಅಂತ ಅಯ್ಯಮೇ ಅಂದಿ ಆಂಡ ಬೋಪಿನಿ ಅಂತ ಈಗ ಆಂಡ ಬೋಪಿನಿ ಇಲ್ಲ ಲಿಜ್ಜ ಇಲ್ಲ ನೀನು ತಿನ್ನೋದು ಆಂಡ ಬೋಪಿನಿ ತಿನ್ನಿದ್ದೆ ನನ್ನ ಕಣ್ಣನಿಗೆ ಗೊತ್ತೇ ಮಾಡ್ತಾನೆ ಸತ್ಯ ಬನಡೊಂಡ
ಚಿಕನ್ ಬಿರಿಯಾನಿ ಅಂತೂ ಸಖತ್ತಿತ್ತಂಡು. ಸೊ ರಾಮಾನಿಯ ದರ್ಬಾರ್ ಏರ್ಲ ಮುಟ್ಟಡ್ ಮಿನಿ ಬೆದದಕ್ಲು ಇತ್ತಂಡ ಖಂಡಿತ ಟ್ರೈ ಮಲ್ಪಲೆ. ಆಮೆ ತಕ್ಕ ಗೀ ರೈಸ್ಲ ಪನೀರ್ ಕಡ ಎಲ್ಲ ದೇತೊಂಡಿರು ಸೂಪರ್ಬ್ ಇತ್ತಂಡು ಟೇಸ್ಟ್ ಅಂತೂ. ಸೊ ಮಸ್ತ್ ಖುಷಿ ಆಂಡ್ ಅಂಚನೆ ರೇಟ್ಲ ಚಿಕನ್ ಬಿರಿಯಾನಿಗೆ ಹಾಫ್ಗೆ 110, ಟಿಕ್ಕಗೆ 60. ಸೊ ಓಕೆಂದಾಂಡ್ ಬೊಕ ಕ್ವಾಂಟಿಟಿಲ ತೇತಂಡು ಮಸ್ತ್ ಇತ್ತಂಡು. ಸೊ ಬಿರಿಯಾನಿ ಅಂತೂ ರಡ್ಡ್ ಪಾತೆರನೇಜಿ ಸಾಕತ್ತಿತ್ತಂಡು. ಬಾಯ್ ಬಾಯ್. ಸಾಕಾಂಡ ನನಗೆ ಪತುಕ ನಾನೇ ಬಾಯ್ ಬಾಯ್ ಬಾಯ್. ಕಾಂಡೆ ದಿಕ್ಕೆಲ್ ಕಾರನಾ ಬಾಯ್. ಮೆಲ್ಲ ಪುಲ್ಲೆ ನಾನಾ